ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲ. Welcome back to Deeksha vlog. ಯಾನುಂಡತಿ ದೂರ ಕಾಂಡಲ ಪಿದಾಡ್ಗ ಪಂದ್ ಕಾಂಡೆಡ್ ದಿಂಚ ಇಲ್ಲಡಿತ್ತೆ ಪಂಡ. ಹುಷಾರಿಜ್ಜಾಂಡು, ಜ್ವರ ಬರೋಂದಿತ್ತುಂಡು, ಶೀತ ತೆಮ ಅದಿತ್ತುಂಡು. ಅಂಚ ಅದು ಓಡೆಗ್ಲ ಪಿದಾಡ್ದಿಜ್ಜಾಂಡು. ಒಂಚೂರು ಇಲ್ಲಡ್ ಕುಲ್ದು ಬೋರ್ ಆಪುಂಡ ಪಂದು ಇತ್ತೆ ಒಂಚೂರು ಪಿದಾಡ್ನಾಗಂದೆ ಬರ್ಸ. ಈತ್ತೆಟ ಇಜ್ಜಾಂದಿನ ವರ್ಷ ಇತ್ತೆ ಶುರುವಾಣು. ಒಂತೆ ಬಿಟ್ಟು ಓಡೆಗಣ ಒಂಚೂರು ಅಂಚಿ ತಿರುಗಿದ್ ಬರ್ಕ, ಮಂಜೂರ್ದ ಅಂಚಿ ಬಿಟ್ಟ ಪೋದು ಬರ್ಕ ನ್ಯಾಲಮ್ಮ ಮೇಲೆ ಎಲ್ಲ ಪಿದಾಡ್ನಿ ಶುರುವಾಣು. ದಾದ ಮಲ್ಪುನು, ದಾಲ ಮಲ್ಪುಲ ಕಲಿಚ್. ಒಂತೆ ಪೊರ್ತು ಬರ್ಸ ಬುಡ್ಪಿನೆಟ್ಟ ವೆಯ್ಟ್ ಮನ್ಪುನು, ಆಯ್ದಕ್ಕ ಪೋಪುನು. ಅಂಚನೆ ಅವಳು ತೋಜುಂಡೆ ಪೆಲಕಾಯ್ದಿರ ಮಮ್ಮಿ. ಅವು ಪೆಲಕಾಯ್ದಿರ ಅತೆ. ಪೆಲತ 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 ಪಂಡ ಅವೇ ಪೆಲಕಾಯ್ದು ಐತೆ ಇರೆ. ಪೆಲತ ಇರೆ ಎಲ್ಲ ಗುಂಡ ಮಲ್ಪೆರಂದೆ ಅಷ್ಟಮಿ ಆತ. ಸೊ ಐಕಂದು ಹಿರೇಪುರ ಪೂರ ಮೂಲುಂಡು. ಎನ್ನ ಮಮ್ಮಿ ಬೊಕ್ಕ ಕಟ್ಟಾರಿಗೆ ಗುಂಡನ ಕೊಟ್ಟಿಗೆನ ದಾದನ ರಡ್ಡೆ ಒಂಜಿ ಬಾರದಿ ರೇಟ್ ಕಟ್ಟು ನೀಕ್ ಗುಂಡತೆ ಮಮ್ಮಿ. ಬಾರದಿರತ ಗುಂಡ ಅಂದು ಒಂದು ಕೊಟ್ಟಿಗೆ ಬೊಕ್ಕ ಮೂಡೆ ಇಜ್ಜಾನ್ ಏರ್ ತಿಂಡ್ರೆ ಒಂಜಿ ಮಲ್ತೇರು. ನಾವು ಚೌತಿ ಮುಟ್ಟ ಒಪ್ಪುಡು ದುಂಬು ಮಲ್ತೊಂತೇರು ಒರಿಯುಂಡು. ಅಂಚ ಒಂಜಿ ರಡ್ಡು ಮೂಜಿ ಮಲ್ಪುನ ಆತಿ ಶಾಸ್ತ್ರಕ್ಕೆ ತಕ್ಕ. ಅಲ್ಪ ಒಂಜಿಂದು ಆತುಂಡು. ಇನಿ ಪನ್ಪುನ ಐಕ್ ಶಂಖಪುಷ್ಪ, ಪರ್ಪಲ್ ಕಲರ್ದ. ಇತ್ತ ಟೋಪಾಯರ ಪೋಯರ್ಲ ಆಪುಜಿ. ಇತ್ತೆ ಲಕ್ಕಿನಾತ್ರೆ ಜ್ವರಟ್ಟು ನನ ಕೂಡ ಚಂಡಿಯ ಒಂದು ಪಾಯಿಂಟ್ ಆಂಡು. ನಿಂಗತಿ ಎಲ್ಲ ಬೇಲೆಲ್ಲ ಉಂಡು ಇಂಕು. ಬಡ ಪುಂಡಿ ಪಂಡ ಬಾಯಿ ಪೂರ ಚಪ್ಪೆ ಚಪ್ಪೆ ಆತನು. ಸ್ಯಾಟರ್ಡೆ ದಾಲಿಜ್ಜಾನ್ ಬಸಾಲೆ ಆದಿತ್ತೆ. ಅಕ್ಷಿಂಗ್ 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 ಮಲ್ತು ಮಲ್ತು ಬಸಾಲೆ ಅದು ಪೋದಿತ್ತೆ. ಸ್ಯಾಟರ್ಡೆ ಬೇಡ ಬರ್ತದು ಬೂರ್ದಿನಿ ಬಡಲ್ಲಂದಿಲ್ಲಡು. ಇತ್ತೊಂಚೂರು ಓಕೆ. ಮಮ್ಮಿ ಪಾಪ ಮನಸ್ಸಿಗೆನೆಲ್ಲ ಅಕ್ಕದಿನಿ ಊರಾಣಿ ಇಜಿನಿ. ಏನು ಒಲುಪ್ಪೆ ಇಲ್ಲಡು. ಏನು ಸಂಡೆ ತೂಪರದು ನಿಕ್ಲೆ ನಾನು ಈ ಫೋನ್ ಪತ್ತೊಂದು ಪುರುಪ್ಪೆ. ಮಳೆ ಜೋರು ಬರುತ್ತಿದೆ. ಇಲ್ಲಿ ತೋರಿಸ್ತೇನೆ ನಿಮಗೆ ಮಮ್ಮಿಯನ್ನು. ನೇ ಮೂಲ್ ಪಾಪ ಮಮ್ಮಿಲ ಮೇಡಮ್ಲ ಪಿದಾಡ್ದು ಕುಲ್ದೀನಿ. ಮಮ್ಮಿ, ಈತ ಪೊರ್ತು ಬರ್ಸೆ ಇಜ್ಜಾಂಡ್ ತೂಲೆಗೆ. ಬರ್ಸ ಬುಡ್ನಾಗ ಪೋದು ಜಪ್ಪೆರಾಂಡ್ ಲಕ್ ಲಕ್ ಲಕ್ವನ ಲಕ್ಕಿಜ. ಬೋರ್ಡ್ ಇದೆನಾ? ಬೋರ್ಡ್ ದಿನ ತಾಳಲ ಪೋಪಿನ ಪ್ಲಾನ್ ಅಂತ ಬೇಗ ಪೋತುಂಡು. ನನ್ನ ಮಲ್ಲೇಜಿ ಬರ್ಸಾತ ಪೋಪಿ. ದಾದೆ ಬೊರ್ಚಿ ಪೋಯ್ ಬೊರ್ಚಿ ಅತ್ತು ಪೋಯ್. ಬರ್ಸ ಬುಡ್ಪುಣಿತ್ತೆ. ಬರ್ಸ ಬುಡ್ಪುಣ್ ಬಂದು ಬರ್ಸ ಜೋರ್ ಜೋರೆ ಬರೋದು. ಓಲ ಎಂಡ ಬರ್ಸಗ್ ಎಂಡ ಮಿತ್ತ ಕೋಪ ಉಂಡಾ ಅಂದು ಓಲ ಡೌಟ್. ಇದೇ ಮುಲ್ಪ ಇರತುಲೆ ಲೈನ್ ಹಿಡ್ದಿತ್ತೇರು. ಲೈನ್ ಹಿಡು ನನ್ನ ಶೋಕು ದೆಕ್ಕೋಡು. ಶೋಕು ದೆಕ್ಕದು ಬೊಕ್ಕ ಕೊಟ್ಟಿಗೆ ಕಟ್ಟುಂಡು. ಬೊಕ್ಕ ಕಟ್ಟುವೆರಿಗೆ ಅಂತ ತೋಷ್ಪವೆ ನಿಕ್ಲೆ ಕೊಟ್ಟಿಗೆ ಕಟ್ಟಿನಾಗ. ಎಲ್ಲೆಲ್ಲಿ ಅವು ಮಾತ್ರ ಒಂದು ಇರಪುರ ಎಲ್ಲೆಲ್ಲಿ ಆಮೇಲೆ ಅಂಕಲ್ ಕೊರ್ ನಿಂಕ್ಲಿ. ಜಾಲು ಫುಲ್ ಪಾಮಜಿ ಪತ್ತದುಂಡು. ಬ್ಲೀಚಿಂಗ್ ಕಂತದೀತ ಏಪ ಗೊತ್ತುಂಡೆ. ಬ್ಲೀಚಿಂಗ್ ಕಂತದ ಒಂಜಿ ಒಂಜಿ ತಿಂಗಳು ಕರಿಂಡ ಅಂದು ಅವ್ನು ಜೋರು ಬರ್ಸ ಬರಂತದ. ದಾದಿ. ಇಲ್ಲಡಿ ಇತ್ತಿನ ಬೀಚಿಂಗ್ ಪಾಡೋರಿ ಕಾಣಬಹುದು. ಬೈಯಡ ಕತ್ತಲೆ ಬರ್ತಿನ ಬೀಚಿಂಗ್ ಓಡೆ ಪಾಡು. ಒಂಜಿ ಸಾ ಒಂಜಿ ಸಂಡೆಲ ಬ್ಲೀಚಿಂಗ್ ಪೌಡರ್ ಪುರ್ಸೊಜ್ಜಂಡ ಪಂಡ ಅಪಗ ಜೋರು ಬರ್ಸ ಬರಂತದೆ. ಇಲ್ಲಡೆ ಈ ಒಂಜಿ ಬೆಳಿಗ್ಗೆ ಇಲ್ಲಡೆ. ಬಟ್ ಯಾನ್ ಕಂತ ದೀತೆ ಒಂಜಿ ಪಾಚ್ ಪತ್ತದ ಪಂಡ ಈ ಸೈಡ್ ನಡಪೊಲಿ ನಮಕ್ ಕಕ್ಕೆ ಬುಲ್ದಿಲ್ಲ ಕಗೊಂಡೆ. ಈ ಸೈಡ್ ನಡಪೊಲಿ ಅಂದ್ರೆ ಪಾರ್ಜಾಯ್ತು ಮಡಲ್ ಅಲ್ಪ ನಡಪೊಲಿ. ಅಂಚ ಜಾರುಜಿ. ಯಾರೊಂಚೂರು ಓವರ್ ಬಿಲ್ಡಪ್ ಕೊರಿಯಾತೆ, ಓವರ್ ಆ್ಯಕ್ಟಿಂಗ್ ಮಂತೆ. ಅಂಚ ಜಾರುಜಿ ಆಂಡಲ ಅವು ಬ್ಲೀಚ್ ಪಾಡ್ದು ಅಂತ ಪಡ್ತಾನಾಗ ಚೂರು ಬರ್ಸ ಬರೋಡಿಗೆತ್ತು. ಅದನ್ನ ಒಂಚೂರು ಉಡ್ದು ಹೊಡಿಗೆತ್ತು. ಮಮ್ಮಿನ ದೈ ಪೂರ ಪಾಪ ನೀರು ಜಾಸ್ತಿ ಅದು ಪೂರ ಅಂದು ಆತನು ಪುರಿಲಕ ಆತನು ಅಂತೆ. ಕೆಲವು ದೈ ಪೂರ ಸೈತನು. ಮುರಣಿ ಮಂಜೇಶ್ವರ ಅಡ್ಕಂತಿನ ಗುಲಾಬಿದ ದೈ ತೋಷ್ಪವೆ ಜಾಲಗ ಮೂಲೆ ತೋಷ್ಪವೆ. ಇಂದೇ ಒಂದು ಮುಲ್ಪೊಂಜಿ ಗುಲಾಬಿ ತೋಜಿನತ್ತೆ. ಇಂದು ಮುರಣಿ ಮಂಜೇಶ್ವರ ಅಡ್ಕಂದಿನ ಆಯ್ತು. ಆಮೆಟ್ಲು ಒಂಜಿ ಉಂಡು ವೈಟ್ ಕಲರ್ದ ಅದನ್ನ ರೋಸ್. ಮುಲ್ಪಡ್ದು ನೀರು ತೋರು ನೀರು ಬರೋನುಂಡು. ಅಣ್ಣಣ ನರಣ. ಎಲ್ಲ ಮಮ್ಮಿ ಜಾಲಿಗೆ ಪೋಚಿ ಜಾಲಿಗೆ ಪೋಚಿ ಗೊಬ್ಬರ ಆಡೋದಿಲ್ಲ. ಸಂಡೆ ಅಂಡ ಕೂಡ ಜೋರ ಅಂಡ. ಇದು ಇವತ್ತು ಬಿಡುವಾಗೆ ಕಾಣುವುದಿಲ್ಲ ಮಳೆ. ಇನಿ ಬರ್ಸ ಬುಟ್ಪುಲಕ ತೋಜುಜಿ. ನಮ್ಮ ಪೋಪುನ ಕ್ಯಾನ್ಸಲ್ ಅಂದು. ಯಾನುಂಡತೆ ಫಸ್ಟ್ ವ್ಲಾಗ್ ಎನ್ನ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ವ್ಲಾಗ್ ಆನಿ ಸ್ಟಾರ್ಟ್ ಮಂತ್ ಮಗಳ ಅಂಚೆನೆ. ಬರ್ಸ ಬರ್ಸ ಅಂದ ಅದನ್ನ ಮಲ್ತಿಟ್ಟೆ ಅವಳೇನ ಫಸ್ಟ್ ಬ್ಲಾಗ್ಲ ಬರ್ಸಡೆ ಶುರುವಾದೀವಿ ಲವ್ ಲವ್ ಇಂಕ್ಲ ಬರ್ಸಲ್ಲ ಬರ್ಸ ಉಂಡು ಸೊ ರಪ್ಪ ಬಲ್ತೊಂದು ಪೋದು ಬಲ್ತೊಂಬರ್ಕ ಮೇಡಮ್ ಜಿ ಮುಲುಲ್ಲೇರಂದೆ ಮೇಡಮ್ ಜಿ ದಾದ ಕಣ್ರಿ ಮೂಡೆ ಕಣರ ಮೂಡೆ ಮೂಡೆ ಗಂಡ್ರೆಗೆ ಮೂಡೆ ಕೊಟ್ಟಿಗೆ ಕಟ್ಟು ಜರೀರು ಕೊಟ್ಟಿಗೆ ಯಾವನ ಮೂಡೆಲ್ಲ ಬುಚ್ಚ ಸತ್ಯ ಮೂಡೆ ಗಂಡ್ರನ ಮೂಡೆ ಎಂತ ಕಡ್ಲಿಕ್ಕೆ ಮೇಡಮ್ ಜಿ ಮೂಡೆ ಮೂಡೆ ಪೊಕ್ಕಡೆ ಮೂಡೆ ಗಂಡ್ರತ್ತು ನಾದ ಗಂಡ್ರೆ ದಾದನ ಗಂಡ್ರೆ ಉಪ್ಪು ತುಕ ಪೋಕ ಎನ್ ಡ್ರೈವರ್ ಅರ್ನ ಡ್ರೈವರ ಅರೆಗೆ ಡ್ರೈವರ್ ಬೋಡತ್ತೆ ಸೊ ಅಂಚೆ ಡ್ರೈವರ್ ಅದು ಪೋಪು ಗೈಸ್ ನಮ್ಮ ಪೋದ್ ಬರ್ಪಂದು ತಪಾಲೆ ಬಾಡಿಯರ್ ಮಂಡೇಗ್ ಏನೊಂದು ಜಾಕೆಟ್ ಪಾಡುವೆ ಅಯ್ಯಪ್ಪ ಬೂಡ್ದು ರಪಕ್ಕ ಜಾಕೆಟ್ ಪಾಡ್ದು ಎಂತಿದ್ದಾವೆ ಎಂತ ಜಾಕೆಟ್ ಪಾಡ್ದಿಲ್ಲಿತ್ತ ಕುಂಬಾರು ಜಾಕೆಟ್ ಪಾಡ್ಲಿ ಆಂಡ ಚೂರು ಜಾಕೆಟ್ ಪಾಡ್ಲಿ ಪತನು ವರ ಕೈಟ್ ಪ್ಯಾಂಟ್ ಕೊಡ್ತು ಸಿಂಕ್ಲ ಎನ್ನ ಮೊಬೈಲ್ ರೆಕಾರ್ಡ್ ಅವನುಂಟು ಪ್ಯಾಂಟ್ ಕೊಡ್ತಾರೆ ಆ ಒಂಜೋ ಜಾಕೆಟ್ ಬಾಡ್ನೇ ಬಾಂಗ್ ನನ್ನ ಪ್ಯಾಂಟ್ ಬಾಡ್ ನೋಡಿ ಸ್ಯಾಂಗ ಜಿಪ್ ಹೊಡ್ತು ಬಟನ್ ಪಾಡಂತ ಗೈಸ್ ನಮ್ಮ ತೂಕ ಓಮಂಜುರುಡು ತಿಕ್ಕುಗ ಆಂಡ ಆಂಡ ಓಮಂಜುರುಡು ತಿಕ್ಕುಗ ದಾದದೆ ತೊಂಟ ಪೋಪುನ ನಿಂಕ್ಲ ಕರೆಕ್ಟ್ ಗೊತ್ತುಜಿ ಒಲ್ಲ ಎಲ್ಲಿಗ್ ನಲ್ಲ ಐಟಮ್ಸ್ ಕಂಡ್ರೆ ನಾನು ಸೊ ತಿಕ್ಕುಗ ನಮ್ಮ ಓಕೆ ಬಾಯ್. ಗೈಸ್ ಮೇರೆ ನಾನು ಹೋಯ್ತು ಪೋಯಿರತ್ತೆ ಓಮಂಜುರುಗು ದಯ ಗೊತ್ತುಂಡೆ ಇಂದೆ ನೆಕ್ ನೈಟಿ ಇದೆ ತೊಂಡ್ರೆ ನೈಟಿ ಎಲ್ಲ ಅಷ್ಟೇ ಬೇತೆ. ಸೊ ಅಷ್ಟೇ ಬೇಗ ಮಮ್ಮಿಗೆ ನೈಟಿ ಓಡಿತ್ತನಿಗೆ ಆಯ್ತು ಮೇರೆ ನಾನು ಓಮಂಜುರುಗು ಹೋಯ್ತೊಂದು ಪೋಯಿನ್ ಇದೆ. ಆ್ಯಂಡ್ ಅಲ್ಪ ಡಿಸ್ಕೌಂಟ್ ಸೇಲ್ ಒಂದುಂಡು ಇಂಚ ಪತ್ಲೆಗೆ ಮಮ್ಮಿ 500 490. ಇಂಚನೆ ಪತ್ಲೆ ಇಂದೆ ಒಂಜಿ ನೈಟಿ ಇಂದು ಬ್ರೌನ್ ಕಲರ್ಡ್ ಬೊಕ್ಕೊಂಜಿ ನೈಟಿ ಇಂದು ಇದು ಬುಡ್ಪೋಜಿ ಬಚ್ಚುನ್ ಮರ್ಚಾರೆ ತಿರ್ತು ಬತ್ಲೆ ಗೊಂತೆ ಹಾ ಚೂರು ಮಿತ್ತು ಬತ್ಲೆ ಹಾ ಆತ್ಯೋ ಇಂದೊಂಜಿ ನೈಟಿ ಒಂದೊಂಜಿ ನೈಟಿ ರಡ್ಡು ನೈಟಿ ಬುಡ್ಪೋಜು ಅರ್ನ ಫೋಲ್ಡಿಂಗ್ ಪೋಪುಡಿಗೆ ಬೊಗದಾಗುತ್ತುಂಡೆ 500ಗ್ 4 ನೈಟಿ ಇತ್ತುಂಡು ಅವು ಇರೆಗೆ ಎಂಚ ಪಂಡ ಕುಂಟು ಕಾಟನ್ ಅತ್ತವು ಓ ಕುಂಟಿ ಸಿಲ್ಕ್ ಸಿಲ್ಕ್ಗೆ ಅಂಚ ಅರೆಗೆ ಅವು ಪೂರ ಆಪುಜಿಗೆ ಸೆಕೆ ಪುಣ್ಗೆ ಅಂಚಂದು 180ಗೆ 2 180ಗೆ 2 ಅತ್ತು ಸಾರಿ ಒನ್ ಒಂಜೆಕ್ 180 ಬೊಕ್ಕ 500ಗೂ ನಾಲ್ ಕುರ್ತ ಟಾಪಿಕ್ ಕುರ್ತ ಟಾಪ್ ಇತ್ತು 500 ನಾಲ್ ಯಾನ್ ಇಂಚನೆ ದೋಷ್ಪಾವೆ ನಂಗೆ ಉಡ್ಪದ ದೋಷ್ಪಾಣ ನೆರ್ಪೇರಿಂದ ಒಂಜಿಂದು ಕಲರ್ ಒಂಜಿಂದು ಕಲರ್ ಅಂಡ್ ಒಂಜಿಂದು ಕಲರ್ ರೆಡ್ ಕಲರ್ ಬೊಕ್ಕೊಂಜಿ ಇಂದು colour grey colour grey colour ನಾಲ್ ಕುರ್ತ ಟಾಪ್ ಮಮ್ಮಿ 29. ಸೊ ಅವರಿಗೆ ಏರ ಪಂದಿತ್ತೆ ಜಯಲಕ್ಷ್ಮಿ ಒಮ್ಮಂಜೋಡು ಡಿಸ್ಕೌಂಟ್ ಸೇಲ್ ಉಂಡುಂದು ಐಕೆ ನಾನು ಹೋಯ್ತೋನ್ ಪೋಯಿನಾರು. ಸೊ ಈತೆನ್ ಪತ್ತೊಂಬರ್ರೆ ಎಂಕುಲು ಒಮ್ಮಂಜೂರು ಪೋಯಿನ್ ಬೊಕ ಹೋಟೆಲ್ಗೆ ಪೋಯ ತಿಂಡ್ರೆ ಅವಿನೇನು ಪಾಡೋಯ್ತು ವೀಡಿಯೋ ಒಂದು ಇಲ್ಲಿಯ ಮಲ್ದೆ ಮಮ್ಮಿಗೆ ಮೆಲ್ಲ ಗೊತ್ತಿಜನ್ಲಕ್ಕ ಬೊಕ ಲಾಸ್ಟ್ಗೆ ತುದು ಕೀದಿ ತೆಲ್ತೊಂದುಲ್ಲೇರ. ಓಕೆ ಈತ ಕಂಡ್ರೆ ಎಂಕುಲು ಜಯಲಕ್ಷ್ಮಿಗೆ ಪೋಯಿನಿ ಒಮಂಜೂರುಗು ಬೊಕ್ಕ ನಾನು ಇತ್ತ ಬತ್ತಿನ ಹತ್ರ ಇಲ್ಲಾಗ ಮೇರೆಗೊಂದು ಕೊಟ್ಟಿಗೆ ಕಟ್ಟೆರ ಉಂಟು ತೂಕ ಕೊಟ್ಟಿಗೆ ಇನಿ ಕಟ್ಟುವೆರ ಆತು ಕೊಟ್ಟಿಗೆ ಎಲ್ಲ ಪುಂಡ ತೂಕ ಮುಲ್ಪ ಮಮ್ಮಿ ಕೊಟ್ಟಿಗೆ ಕಟ್ಟೆರೆ ಸಿಂಕಿರಿ ರೆಡಿ ಮಂತು ಒಂದುಲ್ಲೇರು ಸಿಂಕಿರಿ ಪೆರೆಸು ಒಂದುಲ್ಲೇರುಂದೆ ಈತ ಪೆರೆಸು ದಿಯೇರು ಅವು ಪಜ್ಜಿ ಮಾಡಲ್ಲ ಅವಚೆ ಮಮ್ಮಿ ಪಜ್ಜಿ ಮಾಡಲ್ಲ ಇಜ್ಜದ ಮಗ ಇದು ತಾರದ ಮರಕ್ ಮಿತ ಮೇಪ ಏರು ಮಿತರಾನ ತಾರದ ಈರೆಗೆ ದಪ್ಪರ ಇದೆ ಬೋದು ಈತ ಯಾವುಂಡಿ ಕೊಟ್ಟಿಗೆ ಆಯ್ನತ್ ಮಲ್ಪುನು ಬಕ ಪೂರ ಇಜಿ ಮಲ್ಪುನು ನಿಜವಾಗ್ಲೂ ಮಲ್ಪೊಡತೆ ಮಮ್ಮಿ ಗುಂಡೆ ಮೂಡೆ ಮೂಡೆ ಮಲ್ಪೊಡತೆ ಅಮ್ಮಿ ಮಲ್ಪೊಡು ಇರೆ ಮೂಡೆ ಕಟ್ಟಾರ ಜೊಕಲೊಂದು ಗುಂಡ ಮನ್ಪುಜಾರೆ ಮಮ್ಮಿ ಗುಂಡ ಬಾರದಿರ ಅವಡತೆ ವರ್ಷ ವಾ ಇಂದು ಕೊಟ್ಟಿಗೆ ಅತಿ. ಕೊಟ್ಟಿಗೆ ಅವು ಬಾರದಿರತ. ಅಂದ ದಾದಾನ ಹೆಂಗ್ ಗೊತ್ತುಜಿ, ಬಟ್ ಆಗೋತನೆ ವರ್ಷಲ ಎಂಕುಲ ಅವು ಭಾರತೀಯ ತಮನ್ಪ ಬೊಕ್ಕಂದು ಮೂಡೆ ಕನಪು. ಈ ವರ್ಷ ದಾನೆ ಮೂಡೆಜ್ಜಿ. ಮೂಡೆ ಕನದ ಉಂಡು. ಉಂಡಾ ಪೊಕಡ ತೆಲಿಪ್ನ ಗೊತ್ತಮ್ಮ ಲಾಟ ಉಂಡೆ. ಮೂಡೆ ಎಲ್ಲೇ ಗತ ಎಲ್ಲ ವಾರ್ಡ್ ಕೊಡ್ತೀನಿ ಎಲ್ಲ ಅನ್ಪುಗ ಮೂಡೆ. ದಾದನ ಹೆಂಗ್ ಗೊತ್ತುಜಿ. ಲಗೇಜ್ ಲಾರಿ ಪಾಡ್ದು. ಆ? ಲಾರಿ ಪಾಡ್ದು ಮೂಡೆ. ಮೂಡೆ ಲಾರಿಡ್ ವಾರ್ದಿನ ಅತ್ತು ನೆಟ್ಟು ವಾರ್ದಿನಿ. ಏ ವರ್ಷಲ ಮೂಡೆ ನಮ್ಮ ಕೊಲ್ತು ಮಮ್ಮಿ ಅಕ್ಕ ಕೊರ್ಪುನತ. ಅಕ್ಕ ಕೊರ್ಪಿನತ ಕನಪಿನ. ಕನಪಿನ ಈ ವರ್ಷ ಕಂದಿಜಿ. ಅಕ್ಕ ಮೂಡೆ ಅನ್ಕೋಲ. ದಾದ ಗೊತ್ತುನೆ ಮೂಡೆ ಕಂತುಂಡುತೆ ಮೂಡೆಲ್ಲ ಕೊಟ್ಟಿಗೆ ಪೂರ ಅಂಚೆನೆ ಒರಿ ಉಂಡು. ಯಾನಂತೂ ತಿನ್ಪುಜಿ, ಯಾನ್ ಒಂಜಿ ತಿನ್ಪೆ ಬೊಕ ಅವು ದಾದ ಗೊತ್ತನೆ. ಯಾನಂತೂ ತಿನ್ಪುಜಿ, ಯಾನ್ ಚೂರು ಚೂರು ತಿನ್ಪುನ್ ಬೊಕ ದೀಪೆ ಅಂಚೆನೆ. ಬಟ್ ಮುಲ್ಪ ಎಂಕ್ಲೆಲ್ಲ ಮೂರು ಜನ ಉಪ್ಪುನತೆ, ಸೊ ಏರ್ಲ ತಿನ್ಪುನಕ್ಲು ಇಜ್ಜೇರು. ಪಕ್ಕಡ ಮಂತದ ಆಲ್ ಮಂತು. ಪೊಕಡೆ ಬಂತ ತಾಲ್ ಮನ್ಪುನ ಇಜ್ಜಿನಲ. ಪೊಯ್ಸರಿತ ಚೌತಿ ಕರೀದಿನ. ಕೇಂಡಿ ಪೋಯ್ ಸರ್ತಿದ ಚೌತಿ ಕರಿದನ್ ಮಲ್ದಿನ ಮೂಡೆ ಪುರ. ಪೋಯ್ ಸರ್ತಿ ಅವು ಬಾರದಿರತ ಬಂದಿನತೆ, ಪೆಲತಿರತ ಮಂದಿರ್ ಬಾರದಿರತ ಪ್ಲಸ್ ಅವು ಮೂಡೆ ಬರ್ಪುನತೆ ಮಲ ಮಲ ಉದ್ದದ ಅವು ಮಲ್ದಿರ. ಒರಿದಿನಿ ಇಡ್ಲಿ ಮಲ್ತಿಜ್ಜಾಂಡ ಅವು ರಡ್ಡೆ ಮಲ್ದಿನಿ ಒರಿದಿಂಡವು ಅವು ಪುರ ತಿಂಡ್ರ ಆಪುಜಿ ಏರೆಗವು. ಅಂಚ ತುಕ್ಕ ನಮ್ಮ ಮೂಡೆ ಕಟ್ ಮೂಡೆ ಮಲ್ಪುಗ ಮೂಡೆ ಮೂಡೆ ಮೂಡೆತ್ತು ಸಾರಿ ಕೊಟ್ಟಿಗೆ ಎಂಚಿನ ಒಂಜಿ ಮಲ್ಪುಗ. ಇಂದೆ ಗೈಸ್ ಮಮ್ಮಿ ಇತ್ತೆ ಕೊಟ್ಟಿಗೆ ಕಟ್ಟೊಂದುಲ್ಲೇರು, ಸೆಟ್ ಮಲ್ತೊಂದುಲ್ಲೇರು. ಆಮೆಕ್ಕಿ ಮೆಕ್ ರಡ್ಡಿರೆ ದೀಪಿನಿ ನಡುಟೊಂಜಿ ಸೂಜಿ ಕಂತ ಉಂಡು. ಗುಂಡ ಗುಂಡ. ಗುಂಡನಾ? ಗುಂಡ, ಓಕೆ. ಬೊಕ್ಕ ಈ ಸೈಡ್ ಈಸಿ ಉಂಡು ಒಂದು ಬಾಕ್ಸ್ ಕಟ್ಟಿಲಕ ಅದೇ ಮಮ್ಮಿ. ಮುಲ್ಪ ಮೂಜಿ ಮಲ್ತ್ ದೀತೆರಂದಿ. ಬೊಕ್ಕ ತುಕ್ಕೆ ಮಡಿಪುನ ಓ ಹೌದೇ ಅಲ್ಪ ಕೂತೀನಿ ಸೈಡ್ಗ. ಮುಲ್ಪ ಇರೆ ಪೂರ ದೀತೆರ್ ಶೋಕು ದಿಕ್ಕದು ಒಚ್ಚಿದು ದೀದು ಕಟ್ಟೊಂದಿಲ್ಲ ಪೂರ ಸೈಡ್ಲ ಅಂಚನೆ ಕಟ್ಟಣ and box box type ಅದೇ ಅಮ್ಮಿ. ಮಮ್ಮಿ ಇರೆಗೊಂದು ಏರ್ ಕಲ್ಪದೀನಿ ಅಮ್ಮಿ. ಅಮ್ಮ ಕಟ್ಟೊಂದಿತ್ತೇರಿಯ. ಏರಮ್ಮ? ನಮ್ಮ ಆ ನಮ್ಮಮ್ಮ. ಇರ್ನ ಅಮ್ಮನೇ ಇರೆಗ್ ಒಂದು ಮೂಡೆ ಮನ್ಪರ ಗೊತ್ತುನೆ ಮಮ್ಮಿ ಮೂಡೆ ಕಟ್ಟಾರೆ. ಮೂಡೆ ಗೊತ್ತುಜಿ. ಇಬೇ. ನೀ ಗೊತ್ತುಂಡ. ಬೊಕ್ಕ ಇಂಚ ರೌಂಡ್ ರೌಂಡ್ ಸುಂದುನು ಸಿಂಗಿರಿ ದಿಕ್ಕವನು. ಅದೇ ಅದೇ ಅಮ್ಮಿ. ಅಂದ್ ರೌಂಡ್ ರೌಂಡ್ ಸುಂದುನು ಬೊಕ ತೊಂದು ಬರಟು ದೀಪಿ. ಅಯ್ಯೋ ಲಾಸ್ಟ್ ತುಲೆ ಲಾಸ್ಟ್ ದೇರೆ ನೆಂಚ ಮಾಡ್ತ ಅತ್ತಿ ಈ ರೀತಿ ಲಾಸ್ಟ್ ದೇರೇನು ಮಾಡ್ತಾರೆ ಆಮೇಲೆ ಓಪನ್ ಅಪ್ಪುಜಾ. ಓಪನ್ ಚಾಪಿನಿ. ಮಲ್ಲಿಕಕ್ಕ ಮೂಡೆ ಕಟ್ಟುವ ವಿಧ, ಮೂಡೆತ್ತು ಕೊಟ್ಟಿಗೆ ಕಟ್ಟುವ ಗುಂಡ ಕಟ್ಟುವ ವಿಧಾನ ಮೂಜೆಲ ಬರ್ತಂಡಿ ಗುಂಡ ಕಟ್ಟುವುದನ್ನು ಕಳಿಸಿ ಕೊಡ್ತಿದ್ದಾರೆ. ಇಂದು ಈಸಿ ನಿಜವಾಗ್ಲು ಬಾಜನ ಆಪುಜಿ ದಕ್ಕ್ಯಾರ ಬರತಿ ಇಂದು ಲಾಸ್ಟ್ the ಸರಿ ಕಟ್ಟೊಂದುಲ್ಲ ಅರತೆ ಮಮ್ಮಿ. ಎಸ್ ಏತು ಶೋಕ ಆಂಡುಂದಿ ಮುಲ್ಪ ಒಂಜಿ ಉಂಟು ತುಲೆಗೆ ಶೋಕ ಆತನು. ಇಂದು ಶೋಕ ಆತನು. ಓ ಇಂದುವಾ. ಸರಿ ಬೈದು. ಶೇಪ್ ಅಂದೆ ಮಮ್ಮಿ ಆಡಿಟ್ಟು ಹೊಟ್ಟೆ ಇರ ಮಲ್ಲೆಜ್ಜವು. ಓಡು ಹೊಟ್ಟೆ. ನಿಂದು ಹೊಟ್ಟೆ ಇರೆ ಪಂಡದ ಅಲ್ಲ ಜೈತ ಆಡಿಟ್ಟು ಕ್ಲೀನ್ ಇರೆ ಉಂಡು. ಹೊಟ್ಟೆತ್ತು. ಹೊಟ್ಟೆತ್ತ. ಪರಿದೀನಿ ಅವು ಬೇತೆ ಹೊಟ್ಟೆತ್ತಿಗೆ ಇರೆ ಪರಿದೀನಿಗೆ ಬೊಕ್ಕೆ ಅಂದದ ಇಂಗ್ಲೀಷ್ ಬಾತಿ ಇರ್ದಿನ. ಇಂದು ಆತಂದು. ಓ ಆತನ್ ಹ್ಞೂ. ಅವು ಉಲಾಯ್ ಬೋರ್ದು. ನೆಟ್ ಪೂರ ಇತ್ತ ಅಟ್ ಎಂಕ್ ಒಂದು ಪೂರ ಮೂಡೆ ಕೊಟ್ಟಿಗೆ ಪೂರ ಎಂಕ್ ಇಷ್ಟ ಆತು ಗೈಸ್. ಎಂಕ್ ಇಷ್ಟ ಒಂದು ಮಂಜಲ್ ತೀರ ತಡ್ಡೆ ಮನ್ಪೋದೆ ನಮ್ಮ ಮುರಣಿ ನಾಗರ ಪಂಚಮಿ ಮಲ್ತಿತ್ತ ಅವು ಎಂಕ್ ಇಷ್ಟ ಅದೇ ಮಮ್ಮಿ ಅವಾಂಡ ಆ ಅಂದ್ ಅವಾಂಡ ಮುರಣಿ ರಡ್ಡು ಸರ್ತಿ ಮಂತಿತ್ತೇರು ಮಮ್ಮಿ. ಇಂದು ಶೋಕ. ತುಗೆ ಒಂದು ಶೋಕ್ ಅಂದೆ ಪಣಂತ ಪಾಲಿಶ್ ಪಾಡ್ದು ಕಟ್ಟಿನಿ ವೀಡಿಯೋ ಬರ್ಪುಂಡು. ಪಾಲಿಶ್ ಬಾರ್ದು. ಆ ನಿಧಾನ ನಿಧಾನ. ನಿಧಾನ ಕಟ್ಟ ದಿನತ್ತ ವೀರ ಒಂಜೇ ಲಕ ತಿಕ್ಕಂಡ ಐಕ್ ಒಂಜೇ ಲಕ ಈರ ತಿಕ್ಕೋಡು. ಅಂದೆ ಯಾನ್ ಬೊಕ ಯಾನ್ ವೀಡಿಯೋ ಮನ್ಪಂದತ್ತ. ಈ ವಿಡಿಯೋ ಮಲ್ತು ಕುಲ್ಲಲ್ಪ ವಿಡಿಯೋ, ಈ ವಿಡಿಯೋ ಮಲ್ತು ಪಾಡೋಡು ನಿಜಿ ನಿಕ್ಕದಲ್ಲ ಬೇಲೆಜ್ಜು ಅಂದ ಇಂಗ್ ಬೇಲೆಜ್ಜ. They Krishna ಜನ್ಮಾಷ್ಟಮಿಗೆ ನೆರ್ರ ಬಲ್ದಿ ಮಮ್ಮಿ, ಗೊತ್ತಾಂಡತೆ? ಎನ್ನ ವಿಡಿಯೋ ಎಲ್ಲ ಪಾಡೋಚು ಬಕ್ಕ. ಬರ್ತಿಡತ್ತೆ ಎಲ್ಲ ಕೃಷ್ಣನ ಎಲ್ಲ ರಜನೆ ಇರೆಗ್ ಆ. ಯಾಪ ಮೂಡೆ ಕಟ್ಟುನಕಲ ಸ್ಟೈಲ್, ಕೊಟ್ಟಿಗೆ ಕಟ್ಟು ಎಂಚಿನ ಗುಂಡ ಕಟ್ಟುನಕಲ ಸ್ಟೈಲ್ ತುಲೆ ಗೈಸ್. ಸೋಪ್ ಒಡುಕುಲು ಒಂದು ಸೋಪ್ ಒಡುಕುಲು ಒಂದು ಗುಂಡ ಕಟ್ಟುನು ಮೇರ್ ಕಟ್ಟೋನು ಒಂದು ಕುಲ್ಲ ಕಟ್ಟಡಿ ಇಂಚೆನೆ ಪೂರ ಗುಂಡ ಪೂರ ಆದಾಯ ಬೊಕ ನಿಕ್ಲೆ ತೋಷ್ಪ ಏತಾಣ ನಾಲಾಂಡು ಒಂಜಿ 10 15 ಆವಂದತಿ ಮಮ್ಮಿ ಮಲ್ಲಿಗಕ್ಕ. ಆಯ್ನದ್ ಮಲ್ಪು ಬೊಕ ಸರಿ ದೆತ್ತದು ಮಲ್ಪು. ಓ ಮನ್ಪುನು. ಇಡ್ಲಿ ಆಯ್ತು. ಇಡ್ಲಿ ಮೂಡೆ ಕಟ್ನಾಗ ತೆಲ್ತು ತೆಲ್ತು ಕಟ್ಟೋಡಿಗೆ ಮಮ್ಮಿ, ಅಪ್ಪಗ ಶೋಕ್ ಬರ್ಪುನ್ಗೆ ಶೇಪು. ಶೋಭಾಜೆ ಮಲ್ಲೆ ಬಂದವರಿನ ಯಾವ ಸೋಪ್ ಇರದಿಲ್ಪ ನೈ. ಪೊಕ್ಕ ಯಾನ್ ಮುಲ್ಪ ಫಿಶ್ ಫ್ರೈ ಮನ್ಪರೆ ಬತ್ತೆ ಮಮ್ಮಿಗ. ಮಮ್ಮಿ ಅವಳು ಗುಂಡ ಕಟ್ಟೊಂದುಲ್ಲೆರತೆ. ಫ್ರೆಶ್ ಆಗಿ ಪೂರ ಉಂಡು. ಇತ್ತೆ ಮೀನು ಕಾಯ್ತೊಂದುಲ್ಲೆ, ಬೊಕ್ಕ ವನಸ್ ಮಲ್ಪುನು. ಇಂಗುಲು ಮೂಜೆ ಜನ ಉಪ್ಪುನತೆ. ಸೊ ಅಂಚ ಮೂಜಿ ಮೀನು ಕಾಯ್ಪೆರೆ ಪಾಡ್ದೆ, ಬೊಕ್ಕ ವನಸ್ ಮಲ್ತದ್ದು ಜೆಪ್ಪುನು. ಮಮ್ಮಿ ನಾಟು ಪಾಪ ಗುಂಡ ಕಟ್ಟದು, ನಾನು ಒಂತೆ ಒಂದು ಎಂಟ್ಲೆ ತೋಚ್ಪಾವ ಪೂರ ಫಿನಿಶ್ ಆಯ್ ಬೊಕ್ಕ ತೋಚ್ಪಾವ ಬೇರ್ನ ಗುಂಡ ಕಟ್ಟದು. ಮೀನು ತೋಚ್ಪಾವ ಕಾಯೋ ಒಂದುಂಡು ಚಟಪಟ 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 ಪನೊಂದು. ನನ್ನ ಎಲ್ಲ ಎಂತು ತರಕಾರಿ ಐತಲಂಜಿ ಮೀನು, ಸಾರಿ ಕೋರಿ ಕೋರಿ ಐತಲಂಜಿ ಕೋರಿ. ಸೊ ಇದು ಫ್ರೈ ಆವಡ್, ಫ್ರೈ ಪೂರ ಆದ್ಯಾ ನಿಕ್ಲೆಗ್ ಗುಂಡ ಪೂರ ತೋಚ್ಪಾವೆ. ನೆಕ್ಸ್ಟ್ ವ್ಲಾಗ್ನ ನಡೆಗೆ ಎಂಡ್ ಮಲ್ಪೆ. ಇನ್ನಿತ ವ್ಲಾಗ್ ಗೀತೆ ನಮ್ಮನ ಜಸ್ಟ್ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಮಲ್ತೀನಿ ಖಾಲಿ ಆತೆ. ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪುಲೆ, ಅಂಚೆನೆ ಸಪೋರ್ಟ್ ಮತ್ತೊಂದು ಪ್ಲೇ ಚಾನೆಲ್ಗ್, ಓಕೆನಾ? ಸರ್ ಗುಂಡ ಪೂರ ಮಲ್ಪುನ ಬೇಜಾರತ್ತು ಗೈಸ್, ಅವಿನ್ ತಿನ್ನೋಡತೆ. ಆರಂತೂ ತಿನ್ಪುಜೇರು, ನಮನೆ ತಿನ್ಪವರಲ್ಲಿ ತಿಳಿಪು ನಾವು. ತಿನ್ನಂದೆ ಮಲ್ಪುನ. ಅಂದ ಅಂದ್ ನಾನು ಉಂಡತೆ ಚೌತಿ ಮುಟ್ಟ ಚೌತಿ. ಅಂದೆ ಚೌತಿ ಆಗ್ತದೆ. ಉಲ್ಲೆ. ಅಂದಂದಿದೆ ನೋಡು. ನಾನು ಉಂಡತೆ ಚೌತಿ ಮುಟ್ಟ ಚೌತಿ ಕರಿದ್ಲೆ ಎಂಕ್ಲಿಗ್ ಚಾಕ್ ಅವ್ವೆ ಕಾಂಡೆ. ಅಂದೆ. ಬೊಕ್ಕೊಂಜಿ ಬನೋಡೆ ಚಾಕಳ ಕೊರ್ಪೇರು ತತ್ತನ ಮನ್ಪೇರು ಮಧ್ಯಾಹ್ನ ಅವೇನಿ ಕೊನಪಾರೆ ಬಾಲೆ. ಆ ಅವೇನಿ ಕೊಲ್ನಿ ಕಾಲೆ ಹಾಳಾಪುಂಡು ಬಂದು ಅವೇನು ಕೊರ್ಪೇರು ಮಧ್ಯಾಹ್ನ ಆಗ್ಲ ಅತ್ತೆ. ಏ ಗೊತ್ತುಜಿ. ಅಲ್ಲ ತೆಲಿಪುನು ನನ ಇಂಕ ಒಂಜಿ ವಾರ ನರಕ ನರಕ. ಇದು ಈ ಗುಂಡನು ಕೊನಪುನು ಇರದೆಪ್ಪುನು ತಿನ್ಪುನು ಇದು ಎಂಕ್. ಇರದೆತ್ತದು ಕೊರ್ಪೇನೆ ಇಬ್ಬನೇ. ಇರದೆತ್ತು ಕೊರ್ ತಿಂಡಿ ಜಿರಿ ಜಪ್ಪುಲೇರು ಎಂಕು ಕೊರ್ರಲ್ಲಿ ಫಸ್ಟೇ ಅಂತೆ. ಅರೆಗಾಪುಜಿ ಅರೆಗೆ ಅಡ್ಡಿ ಎಷ್ಟತ್ತು ಅರ್ನ ಡೈಲಾಗ್ ಅವೆ ಎಂಕ್ ಅಡ್ಡಿ ಎಷ್ಟತ್ತು. ಬೊಕ ಒಂಜಿ ಡೈಲಾಗ್ ಅರ್ನ ಏರೆಗ್ ಬೋಡದು ಮನ್ಪುನು ನಿಕ್ಕ ಜಪ್ಪುಜಿ ನಿಕ್ಕ ಜಪ್ಪುಜಿ ಇತ್ತೆ ಇತ್ತೆ ಜಬೇರ್ ಜತ್ತಿ ಬೊಕ ಇರೇನೆ ಎಸ್ಕೇಪ್ ಮಲ್ಪೆ. ಕೆಲವು ಗುಂಡನೆ ಗುಂಡನೆ ದಕ್ಕು ಐತೆ. ಆಯ್ ಮಮ್ಮಿ. ದೀತೆಲ್ಲ ಯಾವಡ ತುಲ. ದಾದೆ ಯಾವಂಡ ತುಲ್ಲ ಬಕ್ಕ ಬಕ್ಕ ತಿನ್ಪುನ ಕ್ಲಿಯರ್ಲಿ ಇದ್ದೀರಿ ಯಾನ್ ಒಂಜಿ ತಿನ್ಪುನು. ಆಯ್ ಮಮ್ಮಿ, ಓ ಮಮ್ಮಿ. ಕಣ್ಣು ಕೂರುಂದುಂಡು, ಕಣ್ಣು ಕೂಡು ಕೂಡ್ದು ಹೀರೆ ಅಡಿ ಮೇಲೆ ಅಲ್ಲ. ಆವ್ ನಾನು ಕುಲ್ ಆ. ಕಣ್ಣು ಕೂಡ್ದು ಕೂಡ್ದಕ್ಕ ಹೀರೆ ಅಡಿ ಮೇಲೆ. ಓ ನನ್ನ ಇಂಕ್ಲೆಗ್ ವನಸ್ ಮಲ್ಪೆರುಂಡು. ವನಸ್ ಮಲ್ತಿ ಬೊಕ್ಕ ಮೇರೆಗ್ ನಿನ್ನೆ ಕುಶಲ ಕಾರ್ಮಿಕರಿಗೆ ಕೂಡ ಬೇಲೆ ಉಂಡು. ಬೇಲೆ ಜಿ ಜಪ್ಪುನು. ಆ? ಜಪ್ಪುನು. ವನಸ್ ಬಂದು ಕೇರಳ ಜಪ್ಪುನ್ಗೆ. ಬೇರೆ ಬೇನೆ. ಯೋ ಕತ್ತಲೆ ಕತ್ತಲೆ ಬರೋದು ಮಮ್ಮಿ. ಕತ್ತಲೆನ ತಿತ್ತ ಬೊಕ್ಕ ಕತ್ತಲೆ ಬರಂದೆ. ವನಸ್ ಮಂತ್ ದಾರ್ಲ ಜಪ್ಪುನುಗೆ ನಮಲ ಯಾಲ ಜಪ್ಪುನು. So next vlog ತಿಕ್ಕಗ ಆತ್ನೇಟ mummy ಬಲ್ಲೆ. ಮಮ್ಮಿ ಒಂಜಿ ಲೈಕ್ ಮನ್ಪರೆ. ಲೈಕ್ ಮಲ್ಪೇರು. ಆರು ಮರ್ಯಾದೆ ಎಪ್ಪೆರನ್ನ ಒಂಜಿ ಲೈಕ್ ಮಲ್ಪ್ಲೆ, ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಆಲೆ. So next vlog ತಿಕ್ಕಗ. ಕಮೆಂಟ್ ಮಾಡೋಚಿ. ಕಾಮೆಂಟ್ ಪಾಡ್ಲೆ, ಗುಂಡ ಸರಿ ಆತನ ಇಜ್ಜ, ಸರಿ ಕಟ್ಟದೇರ ಇಜ್ಜ ಕಮೆಂಟ್ ಪಾಡ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಆತ್ನೇಟ bye, see ya, take care, bye.